ಲಾಕ್ಡೌನ್ 14 ದಿನದ ಮುಟ್ಟ ಅಶಕ್ತರಿಗೆ ಅನ್ನದಾನ ಸೇವೆ 45 ದಿನದಿಂದ ಉಳ್ಳಾಲ ಭಾಗಡ್ ಸುಮಾರು 516 ಅರ್ಹ ಕುಟುಂಬಗಳಿಗೆ ಸಹೃದಯ ದಾನಿಲಿನ ಸಗಾಯರ್ದ ದಿನಸಿ ಸಾಮಗ್ರಿ ವಿತರಣೆ ಇಂಚ ಸಾಮಾಜಿಕ ಸೇವಾ ಚಟುವಟಿಕೆಲಿನ ತೊಕೋಡು ಶ್ರೀ ಸಾಯಿ ಪರಿವಾರ್ ಟ್ರಸ್ಟ್ ದಕ್ಲು ಮಲ್ತೊಂದು ಬರಂದುಲ್ಲೇರು ಹೋಟೆಲ್ ಉದ್ಯಮಡು ಪುಗರ್ತೆ ಪಡೆಯಿನ ಕೋಟೆಕಾರ್ ಬೀರಿದ ಟಿಕ್ಕಾ ಪಾಯಿಂಟ್ ದ ಮಾಲಕಿರು ಅಬ್ದುಲ್ ರಶೀದ್ ಅಬ್ದುಲ್ ಬಶೀರೇನ ಸಹಕಾರಡು ಸಾಯಿ ಪರಿವಾರ್ ಸೂಚಿಸಾಯಿನ ಐವಾ ಅರ್ಹ ಕುಟುಂಬಗ್ ಆರಿಬೊಕ್ಕ ದಿನಸಿ ಸಾಮಗ್ರಿಗಳನ್ನು ಬುಧವಾರ ಪಟ್ಟಿಯರು. ಸಾಯಿ ಪರಿವಾರ್ ಮಾರ್ಗದರ್ಶಕಿರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಬೊಕ್ಕ ಗೆಜ್ಜಗಿರಿ ನಂದನ ಬೆತ್ತಿಲ್ ಉಳ್ಳಾಲ ವಲಯ ಅಧ್ಯಕ್ಷರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಈ ಸೇವಾ ಕಾರ್ಯವು ಮೆಚ್ಚುಗೆ ಸೂಚಿಸಾಯರು. ಉಳ್ಳಾಳದ ಈ ಭಾಗಡ್ ಶಿರಡಿದ ಸಾಯಿಬಾಬನ ಪುದರಡು ಸಾಯಿ ಪರಿವಾರ ಪಂಪುಣ ಒಂದು ಟ್ರಸ್ಟನ್ನು ನಮ್ಮ ಈ ಭಾಗದ ಮಾತ ಒಂದು ಉತ್ಸಾಹಿ ಯುವಕರನ್ನು ಪತ್ತೊಂದು ನಮ್ಮ ಪುರುಷೋತ್ತಮ ಕಲ್ಲ ಬೊಕ್ಕ ಪ್ರವೀಣ್ ಕುಂಪಾಲರ ನೇತೃತ್ವಡು ಅನೇಕ ಯುವಕರೇನು ಪುದರ್ ಪಂಡ್ರೆ ಪಂಡ ಸಾಧ್ಯ ದಯ ಪಂಡ ಪತ್ತು ಅಲ್ಪ ಅಲ್ಪ ಜನ ಕಾರ್ಯಕರ್ತರು ಬಂಗಾರಲಕ್ಕಂದಿನ ಕಾರ್ಯಕರ್ತರೇನಿ ಈ ಕಷ್ಟ ಕಾಲಡು ತನ್ನ ಆರೋಗ್ಯ ಲೆಕ್ಕವನ್ನು ಬಂದು ಇಲ್ಲಿಲ್ಲಡೆ ಪೋದು ತನ್ನ ಕೈಡ್ದು ಏತ್ತು ಸಾಧ್ಯತೆ ಉಂಡ ಅವೇನು ಪಾಡ್ದು ದಾನಿನಕ್ಕಳ ಏತ್ತು ದೆತ್ತೊಂಡ್ರೆ ಸಾಧ್ಯತೆ ಉಂಡ ಅವೇನು ದೆತ್ತೊಂದು ಅವೇನು ಇಲ್ಲಿಲ್ಲ ಎತ್ತವನಂತ ಕೆಲಸ ನೀನು ನಮ್ಮ ಸಾಯಿ ಪರಿವಾರದ ಕಾರ್ಯಕರ್ತರು ಮಲ್ದೇರು ಇನ್ನಕ್ಕೆ ಏನು ಸುರೂಕ ಅದು ಸಾಯಿ ಪರಿವಾರದ ಮಾತ ಕಾರ್ಯಕರ್ತರಿಗೆ ಹೃದಯ ತುಂಬಿನ ಅಭಿನಂದನೆ ಸಲ್ಲಿಸಲು ಇಚ್ಛೆ ಪಡಬೆ. ಪ್ರತಿದಿನ 30-40 ಜನಕ್ಕೆ ನಾಡ್ದು ದಯಪಂಡ ಇನಿ ಕೋಟೆಡ್ ಕೆಲವೇರು ಅವಕಾಶ ತಿಕ್ಕಂಡ ಮಾತಲ್ಲ ಮಲ್ಪೇರು ಆಂಡ ಸಾಯಿ ಪರಿವಾರ ಎಂಚಂದಕ್ಕೆಂಡ ನಿಜವಾಯಿನ ಅರ್ಹ ಫಲಾನುಭವಿ ನಾಡ್ದು ಅಕ್ಕಲಿಗೆ ಅಕ್ಕಲ್ನ ಕಷ್ಟಕ್ಕೆ ಸ್ಪಂದಿಸಿದ ಕೆಲಸನ ಇನಿ ಸಾಯಿ ಪರಿವಾರ ಮಲ್ತದನು ಇನ್ನಿತ ಈ ಕಾರ್ಯಕ್ರಮದ ಏರು ದಾನಿಂದಕ್ಕೆಂಡ ನಮ್ಮ ಈ ಭಾಗದ ಉದ್ಯಮಿ ರಶೀದ್ ಅದು ಒಟ್ಟಿಗೆ ನಮ್ಮ ಅನೇಕ ಮೇರುಲ್ಲೇರು ಚಂದಪಾಲ್ ಉಲ್ಲೇರು ಆಯ್ತು ಒಟ್ಟಿಗೆ ಕೊಲ್ಯದ ಜಯರಾಜ್ ಉಲ್ಲೇರು ಮುಕಲ್ನ ಪೂರ ನೇತೃತ್ವ ಅಂಚಿನ ನಮ್ಮ ಚಂದ್ರಶೇಖರ್ ಚುಲ್ಲೇರು ಮುಕಲ್ನ ಪೂರ ಒಂಜಿ ಸಹಕಾರ ಹತ್ರ ಇನ್ನೊಂಜಿ 30 ಜನಕ್ಕೆ ಒಂಜಿ ಆಹಾರದ ಕಿಟ್ಟು ಕೊರ್ಪಂಜಿ ಕಾರ್ಯಕ್ರಮನ ಸಾಯಿ ಪರಿವಾರದ ಪ್ರಮುಖರು ಮಲ್ದೇರು ಅಂಡ ಒಂದು ಕೊರ್ಪಿನ ಎಂಜಿನ ಕೇಂದ್ರ ನಿಖಲ ಜೀವನ ಪೂರ್ತಿ ಸಾಧ್ಯ ಹೆಚ್ಚಿ ಅಂಡ ಕೊರ್ಪಿನದಾದ ಕೇಂದ್ರ ನಮ್ಮ ನಿಖಲ್ನೊಟ್ಟಿಗೆ ಉಲ್ಲ ನಿಖಲ್ನ ಕಷ್ಟ ಸುಖಕ್ಕೆ ಹೆಂಗಳು ಸ್ಪಂದಿಸವ ಇಂದೇನು ತೊಜುಪಾಯರಿಗೋಸ್ಕರ ಮಾತ್ರ ಈ ಒಂದು ಎಲ್ಲಿಯ ಕಿಟ್ಟನ್ನು ಕೊರ್ಪನತ್ತ ಅಂದೆ ಒಂದು ನೆಕ್ ಬೆಲೆ ಕಟ್ಟರೆ ಸಾಧ್ಯ ದಯಪ ನಿಖಲ್ನ ಕಷ್ಟಕ್ಕೆ ಹೆಂಗಳು ಉಲ್ಲಾಪಮಣ ಒಂಜೇ ಒಂಜಿ ಕಾರಣಕ್ಕೆ ನಿಖಲಿಗೆ ಕೊಡ್ದು ನಿಖಲ್ನೊಟ್ಟಿಗೆ ನಿಖಲ್ನ ಮನಸ್ಸು ನಿಖಲ್ನ ಜೀವನದ ಅಂದಕ್ಕೆ ಹೆಂಗಳು ಸಹಾಯ ಹಸ್ತವಾದ ಉಲ್ಲಾಪನ ಒಂಜೇ ಕಾರಣಕ್ಕೋಸ್ಕರವಾದ ಈ ಕೆಲಸ ಕಾರ್ಯ ಮಲ್ತೊಂದಿಲ್ಲ ಅಂಡ ಇನಿ ನಿಖಲು ಮಾತೇರಲ್ಲ ಒಂದು ಎಡ್ಡ ರೀತಿದ ದೇವರನ್ನ ಅನುಗ್ರಹದ ಹತ್ರ ನಂಗೆ ಮಾತ್ರೆಗಳ ಆಯುರಾರೋಗ್ಯ ಐಶ್ವರ್ಯ ಕೊರಡು ಪನ್ನೊಂದು ಈ ಸಂದರ್ಭಡ್ ಮಾತಾ ಸಾಯಿ ಪರಿವಾರ ಟ್ರಸ್ಟದ ಯುವಕರಿಗೆಲ್ಲ ಆಯ್ತು ಒಟ್ಟಿಗೆ ದಾನಿನಕ್ಲಿಗೆಲ್ಲ ದೇವರ ಆರೋಗ್ಯನ ಕೊರಡು ಪನ್ನೊಂದು ಈ ಸಂದರ್ಭಡ್ ಈ ಕಿಟ್ಟನ್ನು ಎಡ್ಡ ರೀತಿಗೆ ಉಪಯೋಗ ಆವಡು ಅವತ್ತಂದೆ ಆ ಕಾರಣಗಳ ಸಾಯಿ ಪರಿವಾರದ ಒಂಜಿ ಸ್ಲೋಗನೇ ಉಂಡು ಒಂದು ಜಾಹೀರಾತುದ ರೂಪವಾದ ಕೊರ್ಪುಣತ್ತು ಆಡ ಈ ಟ್ರಸ್ಟ್ ಮಲ್ಪಂಚಿನ ಕೆಲಸನ ತೂದು ಇನಿ ಕುಡ್ಲದ ಮಲ್ಲ ಟ್ರಸ್ಟ್ ಸೇವಾಂಜಲಿ ಟ್ರಸ್ಟ್ ಬಂದ್ಬಿಟ್ಟು ನಾವು ಕೂಡ ಅಕ್ಕಲ್ನಾಗ ಆಹಾರದ ಕಿಟ್ಟಿನ ಸಮೇತ ಮೂಲು ನಮ್ಮ ಸಾಯಿ ಪರಿವಾರದ ಟ್ರಸ್ಟ್ದ ಮೂಲಕವಾದ ಕೊರಡು ಅವು ನ್ಯಾಯವಾದ ಸಮಾಜಕ್ಕೆ ಮುಟ್ಟುಂಡು ಮಮ್ಮನ ಒಂದು ವಿಶ್ವಾಸದ ಒಟ್ಟಿಗೆ ಅಕ್ಕಲು ಕೂಡ ಬಾರಿ ಸಹಕಾರನ ಕೊಡ್ತೀನಿ ಅಂಚಿನ ಒಂಜಿ ಸಂಸ್ಥೆ ಅಂಚಾದುಪ್ಪನಾಗ ಈ ಸಂಸ್ಥೆ ಇನಿ ವಿವಿಧ ರೀತಿಯ ಪ್ರಚಾರಗೋಸ್ಕರವಾದತ್ತು ಅಂಡ ಈ ರೀತಿಯ ನಮ್ಮ ಮಾಧ್ಯಮದ ಮೂಲಕ ಬತ್ತಿರಂದಾಂಡ ಸಮಾಜದ ಉಪ್ಪುನ ದಾನಿಲೆಗೆ ಒಂಜಿ ಸ್ಫೂರ್ತಿ ಅದು ನನಾತ್ ಬಡ ಬಗ್ಗೆರ್ನ ಕಷ್ಟಕ್ಕೆ ಸಹಕಾರ ಆಡುವ ಒಂದೇ ಒಂಜಿ ಕಾರಣದ ಹತ್ರ ಇನಿ ಮಾಧ್ಯಮದ ಮೂಲಕ ಈ ಇನ್ನೇನು ವಿಚಾರನ ತೆರಿಪವನ ಕೆಲಸ ಮಲ್ತೊಂದಿಲ್ಲ ಬಂದು ಎಂಗೆ ಭಾರಿ ಸಂತೋಷ ಈಗೋಸ್ಕರ ಅನ್ಪಿರೋರ ಆ ಸಂಸ್ಥೆಯನ್ನು ಅಭಿನಂದನೆ ಮಲ್ಪರ ಇಚ್ಛೆ ಪಡೋದಿಲ್ಲ ಇನ್ನು ಬೈದಿನ ಮಾತ್ರೆಗಳ ದೇವರ ಎಡ್ಡ ಮಲ್ಪಡ ಪಡ್ಡ ಇನಿ ದೇಶೋಡೆ ಇನಿ ಸಂಕಷ್ಟದ ದಿನ ಇನಿ ಕೂಲಿ ಕೆಲಸ ಮಂತೊಂದು ದಿನತ ಇಲ್ಲಗೆ ಖರ್ಚಿಗೆ ಮಲ್ಪುನಂಚಿನ ಒಂಜಿ ಕಾಲಗಟ್ಟಡು ಇನ್ನು ಕೆಲಸದಂತೆ ಕೆಲಸಕ್ಕೆ ಪೋವರದಂತೆ ಆ ಕುಟುಂಬನ ನಿರ್ವಹಣೆ ಮಲ್ಪನಂಚಿನ ಬಾರಿ ಸಂದಿಗ್ಧ ಪರಿಸ್ಥಿತಿನ ಇನಿತು ಒಂದು ಇನ್ನು ಸಾಯಿ ಪರಿವಾರ ಕರಿನ
ಈ ನಮ್ಮ ಕೊರೋನಾ ಬತ್ತಿನಡ್ದಿಂಚ ಲಾಕ್ಡೌನ್ ಬತ್ತಿನಡ್ದಿಂಚ ಈ ಜನಕುಲೆಗ್ ಓಲು ತೊಂದರೆಗಳುಂಡ ಆ ತೊಂದರೆ ನಿಭಾಯಿಸುನಂಚಿನ ಒಂಜಿ ಮಹತ್ತರವಾಯಿನಂಚಿನ ಒಂಜಿ ಕೆಲಸನ ಇನಿ ಮಲ್ದೇರು ಅಕ್ಲೆಗ್ ಅಭಿನಂದನೆ ನಾನು ಸಲ್ಲಿಸವೆ. ಇನಿ ಏರು ಆ ಸಂದಿಗ್ಧ ಪರಿಸ್ಥಿತಿ ಅದು ಗುರುತು ಮನ್ಪನ ಮಲ್ಲ ಕೆಲಸ ದಯಪಂಡ ಪ್ರತಿಯೊಂದು ತಿಕಡ್ಲ ಪಾಪದಕ್ಕುಲು ಒಪ್ಪತ್ತಿಗೆ ಒನಸಿಗೆ ಗತಿಜಾಂದ ನಂಚಿನ ಜನಕುಲೆಲ್ಲ ಇನ್ನು ಗುರುತಿಸದು ಅಕ್ಲಿಗೆ ಕಿಟ್ಟು ಕೊರ್ಪುನ ಮುಖಾಂತರ ಆ ಒಂಜಿ ಜನಸೇವೆ ಮಲ್ಪುನ ಒಂಜಿ ಕಾರ್ಯ ಇನಿ ಎಡ್ಡೆ ಕಾರ್ಯನು ಮಲ್ತದು ಆ ದೇವರಿಗೆ ತೃಪ್ತಿ ಆಪುನಂಚಿನ ಕೆಲಸನ ಮಲ್ದೇರು. ಇನಿ 30 ಜನಕ್ಕೆ ಇನಿ ಕುಟ್ಟು ವಿತರಣೆ ಮಲ್ಪೆರಗೆ ಅಕ್ಲೊಟ್ಟಿಗೆ ಸೇರೋಣ ನಂಚಿನ ಇನಿ ಟಿಕ್ಕ ಪಾಯಿಂಟ್ದ ಮಾಲಕರ ನಂಚಿನ ರಶೀದ್ರು ಯಾರ್ಲ ನಿಕ್ಲೊಟ್ಟಿಗೆ ಕೈ ಜೋಡಿಸವೆ ಪಾಪದಕ್ಲಿಗೆ ಕೊರ್ಪುನಂಚಿನ ಪುಣ್ಯದ ಕಾರ್ಯ ಎಂಕಲತಿ ಕಡೆಂದು ಪನ್ಪನ ಲೆಕ್ಕಡ್ ಆರು ದುಂಬೈದೇರು ಇಂಚಿನ ಇನಿ ಚಂದ್ರಾಸ್ ಪಂಡಿತ ಹೌಸು ಪನ್ಲೆಕ್ಕನೆ ಇನ್ನೊಂದು ಪ್ರಚಾರದ ದೃಷ್ಟಿಡಿ ಈ ಕಾರ್ಯಕ್ರಮ ಮಲ್ಪುನತ್ತು. ಇನಿ ಮಸ್ತ್ ಜನ ಇನಿ ಬಲ್ಲಾಡ್ಯರು ಆರ್ಥಿಕವಾಯಿನ ಬಲ್ಲಾಡ್ಯರು ಮಸ್ತ್ ಜನ ಉಲ್ಲೇರು ಅಂಡ್ ಅಕ್ಲೆಗ್ಲ ಒಂಜಿ ಪ್ರೇರಣೆ ಆವಡು ದಯಬಂಡ ಇನಿ ಅನುಕೂಲ ಇತ್ತನಕುಲು ಅಕ್ಲನ ಕುಟುಂಬ ಆ ಜೋಕುಲೆನು ಮಾತ್ರ ತೂಪುನಂಚಿನ ಕಾಲಗಟ್ಟೆಡು ಇನಿ ಜನಕುಲು ಮಧುಂಬತ್ತದು ಆ ಸಂಕಷ್ಟ ಡುಪ್ಪುನಂಚಿನ ಇನಿ ಇಂಚಿನ ಒಂಜಿ ರೋಗ ಇನಿ ಪಾಪದಕ್ಲೆಗ್ ಮಲ್ಲಕ್ಲೆಗಿಂದಿಚ್ಚಿ ಮಾತೆರಗಲ ಬರ್ಪುನಂಚಿನ ಈ ಕಾಲಗಟ್ಟೆಡು ಇನಿ ಜನಕುಲಿನ ಪಾಪದಕ್ಲೆನು ಗುರುತಿಸದು ಅಕ್ಲೆಗ್ ಪರಿಹಾರ ಕೊರ್ಪುನಂಚಿನ ಅಕ್ಲೆನ ಆ ಕಷ್ಟಗೂ ಯಾನ್ಲ ಉಲ್ಲೆ ಎಂದು ಪನ್ಪುನ ತೋಜಾದು ಕೊರ್ಪುನಂಚಿನೇ ಮಲ್ಲ ಕಾರ್ಯ ಅಂಚಿನ ಈ ಕಾರ್ಯನು ಸಾಯಿ ಪರಿವಾರ ನಿರಂತರವಾದ ಈ ಬಾಗಡು ಮಲ್ತದು ಆ ಜನಕುಲಿನ ಕಷ್ಟಗೂ ಭಾಗವಹಿಸಿದು ಆ ದೇವರನ ಪ್ರೀತಿಗೆ ಪಾತ್ರರಾಪನಂಚಿನ ಕಾರ್ಯನು ಇನಿ ಮಲ್ದೇರು. ಇನಿ ನನಾತ್ ಆ ಜವನೇರು ಎಡ್ಡೆಡ್ಡೆ ಮಾತ ಖಾಲಿ ಈ ಒಂಜಿಗೆ ಸಂಕಷ್ಟದ ಪರಿಸ್ಥಿತಿ ಅತ್ತನಲ್ಲ ಇನಿ ಪರಿಸರ ಪ್ರೇಮಿ ಅದು ಇನಿ ನಮ್ಮ ದೇಶಗೂ ರಾಜ್ಯಗೂ ದಾದ ಬೋರ್ಡು ಐನ ನೀಗಿಸವನಂಚಿನ ಮಹತ್ತರ ಕಾರ್ಯಕ್ರಮನ ಮಲ್ತದು ಇನಿ ಜನಕುಲಿನ ಪ್ರೀತಿಗೆ ಪಾತ್ರರಾತಿರು. ಇನಿ ನನಾತ್ ಇಂಚಿನ ಸೇವೆ ಮಲ್ಪನಂಚಿನ ಆ ಕಾರ್ಯ ಆ ಶಾಯಿ ಪರಿವಾರದ ಆ ಟ್ರಸ್ಟ್ಗೆ ಆ ದೇವರು ಅನುಗ್ರಹಿಸಿಡು ಇನಿ ಆ ಕಿಟ್ಟಿನ ವಿತರಣೆ ಮಲ್ಪೆರಗೆ ಆಯ್ಕೆ ಸಹಾಯ ಮಲ್ತನಂಚಿನ ಇನಿದ ವಿತರಣೆ ಮಲ್ಪನಂಚಿನ ನಮ್ಮ ರಶೀದ್ ಟಿಕ್ಕಾ ಪಾಯಿಂಟ್ದ ಮಾಲಕರಿಗಳ ನನಾತ್ ಆರ್ನ ವ್ಯವಹಾರ ಆರ್ನ ನನ್ನೊಂಜಿ ಬೊಕ್ಕೊಂಜಿ ಮಾತ ನೆಕ್ಕಲ ದೇವರ ಶಕ್ತಿನ ಕೊರಡು ಆರೆ ಮಾತೆರಗಳ ಆರೋಗ್ಯಪೂರ್ಣ ಒಂಜಿ ಬದುಕನ್ನು ಕೊರಡಂದು ಈ ಸಂದರ್ಭಡು ಪನಂದು ಇನಿ ನಮ್ಮ ಈ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಪ್ರವೀಣರು ಕರಿನ 2 ವರ್ಷದಿಂಚ ಪೊರ್ಲುಡು ಜನಕುಲೆಗೆ ಮುಟ್ಟುಲೆಕ್ಕ ನಾನೊಂಜಿ ಜನಕುಲೆಗೆ ಪ್ರೇರಣೆ ಆಪುರಂಚಿನ ಆ ಕಾರ್ಯವನ್ನು ಮಲ್ತದು ಇನಿ ಎಡ್ಡೆ ಪುಣ್ಯದ ಕಾರ್ಯಡು ಭಾಗವಹಿಸ್ತೀರು. ಪುರುಷೋತ್ತಮ ಕಲ್ಲಾಪುಲ ಜನಕುಲೆನ ಲೆಪ್ಪುನ ಜನಕುಲೆಯನ್ನು ಗುರುತಿಸವನ ಓಲೋಲು ಬಡಬಗ್ಗೆರು ಉಲ್ಲೇರು ಗುರುತಿಸನವನೇ ಮಲ್ಲ ಕೆಲಸ ಐನು ನಿಸ್ವಾರ್ಥ ಸೇವೆ ಮಲ್ತೊಂದು ಇನಿ ಕೆಲಸ ಮಲ್ತನಂಚಿನ ಪುರುಷೋತ್ತಮ ಕಲ್ಲಾಪು ಬೊಕ್ಕ ಸಾಯಿ ಪರಿವಾರದ ಮಾತೆಯನ್ನು ಆತ್ಮೀಯರಿಗೆಲ್ಲ ವಂದನೆ ಸಲ್ಲಿಸದೆ ಎರಡು ಪಾತ್ರಂತ ಜೈ ಹಿಂದ್. ಅಬ್ದುಲ್ ರಶೀದ್, ಅಬ್ದುಲ್ ಬಶೀರ್, ಚಂದ್ರಪಾಲ್ ಕೊಲ್ಯ, ಜಯರಾಜ್ ಕೊಲ್ಯ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಸಾಯಿ ಪರಿವಾರದ ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಎತ್ಕೊಂದು ಪ್ರಾಸ್ತಾವಿಕವಾದ ಪಾತಿರಿಯರು. ಬಾರಿ ಕಷ್ಟದ ಕಾಲ ನಮ್ಮ ಕರಿನ 40 ದಿನದ ಕಷ್ಟದ ಕಾಲೋಡಿತ್ತ ಕೆಲವರಿಗೆ ಕೆಲಸ ಎತ್ತನಕ್ಲೆಗೆ ಈ ಒಂದು ಕೊರೋನಾ ಲಾಕ್ಡೌನ್ ಬಕ್ಕ ಕೆಲಸ ಇಜ್ಜಂದೆ 1-2 ದಿನ ನಮ್ಮ ದಿನನೂ ಸುಧಾರ್ಪೋಲಿ 1 ವಾರ 5 ಬೊಕ್ಕ ಬಂಜಿದ ಬಡೋಗ ಬಾರಿ ಕಷ್ಟ ಆಪುನು ಇಂಚಿತ್ತಿ ಕಷ್ಟದ ಕಾಲಡು ನಮಕ್ ಏರು ಸಹಾಯ ಮಲ್ಪೇರ ಅಕ್ಲೇನ ನೆನಪುದೀಪನ ನಮ್ಮ ಕರ್ತವ್ಯಗೆ ಇನಿ ಸಾಯಿ ಪರಿವಾರ ಸಂಸ್ಥೆ ತೊಕ್ಕೋಟು ಉಳ್ಳಾಲ ಭಾಗದ ಎಡ್ಡೆ ಮನಸ್ಸು ನಕಲು ಸಹೃದಯ ದಾನಿ ನಕಲು ಅದೊಂದು ಐನು ಒಂದು ಅರ್ಹ ಕುಟುಂಬಕ್ಕೆ ಎತ್ತವನಂಚಿನ ಕೆಲಸನ ಇನ್ನು ಸಾಯಿ ಪರಿವಾರ ಸಂಸ್ಥೆ ಮಲ್ತೊಂದು ಮುರಾನಿದೊಕ್ಕ ಮಲ್ತೊಂದು ಈಗ ಪ್ರತಿದಿನಲ ಅಕಲಕಲ ಇಲ್ಲಾಗ ಎತ್ತವನಂಚಿನ ಕೆಲಸ ಮಂದ ಆಡ ಈ ವರ್ಷ ಇನ್ನಿತ ದಿನ ಒಂದು 30 ಗಿಟ್ಟನು ಎಂಗ್ಲ ಕಾರ್ಯಕರ್ತರು ಎತ್ತವನಂಚಿನ ಸ್ಥಿತಿ ಇದ್ದಿದೆ ಬಂಡ ಇನ್ನು ಒಂದು ದಾನಿ ನಮ್ಮ ಸಹೃದಯ ದಾನಿ ಟಿಕ್ಕಾ ಪಾಯಿಂಟ್ದ ಮಾಲಕರ ನಂಚಿನ ರಶೀದೇರು ಉದಾರ ಮನಸ್ಸಿನ ಸಾಯಿ ಪರಿವಾರ ಸಂಸ್ಥೆಯನ್ನು ನಿಖಲು ಕುಟುಂಬನ ಗುರುತಿಸಲೆ ಎನ್ನ ಲೆಕ್ಕಡು ಒಂದು 32 ಅರ್ಹ ಕುಟುಂಬಕ್ಕೆ ಎಂಕಲು ಆ ಸಹಾಯ ಮಲ್ಪ ಪನ್ಪನ್ನೆಲೆಟ್ ಸುಮಾರು ವೆಚ್ಚನ ಖರ್ಚು ಮಂದದ ಇನಿ ರಶೀದ್ ನಮಕ್ ಮಾತೆರೆಗಳ ಒಂಜಿ ನಿಕ್ಲೆಗ್ ಒಂಜಿ ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯನ ಕರೆಸಿದಾರು ಸುರುಕಾದ ರಶೀದಕ್ಕಾಗಿ ನಮ್ಮ ಮಾತೆನಲ್ಲ ಪರವದು ತಾಟಿದ ಬರಟು ನಿಕ್ಲ ಆಶೀರ್ವಾದ ಬರಡು ಮಾಡಿದೆ ಎಂಗ್ಲು ವಿನಂತಿ ಮತ್ತೊಂದಲ್ಲ ಸಾಯಿ ಪರಿವಾರದ ನಿಕ್ಲ ಮಾತೆನ ಪರವಾದ ಸ್ವಾಗತ ಮಲ್ತೊಂದು ನನ್ನ ತಾರಿಗೆ ಕೊರ್ಪುನಂಜಿನ ಭಾಗ್ಯನ ದೇವೇರು ಕರುಣಿಸಾಡು ಸರ್ವಶಕ್ತಿ ಮಾತೆರೆಗಳ ಕರಿಸಾಡು ಪನ್ನೊಂದು ಆರು ಬೇತೆ ಬೇತೆ ವಿಭಾಗಡು ಕೊರೊಂದುಲ್ಲೆ ರೀ ನೀ ಸಾಯಿ ಪರಿವಾರದ ಮುಖಾಂತರ ಕೊರೊಂದುಲ್ಲೆ ಮುರಲ್ಲ ನಾನು ಟಿ ವಿ ಪೂರ ತೂಯ ಚಾನಲ್ ಪೂರ
ನಮ್ಮ ಪ್ರಚಾರಗತ್ತು ನಮ್ಮ ಎಂಕಲು ಕೊರ್ಪುನಂಚಿನ ಕೆಲಸನ ಅಂತರ್ಜಾಲದ ಪಾಡಿನ ವಿಷಯದಾಯದ ಬಂಡ ಟಿ ವಿ ಪಾಡಿನ ಕುಡರಿ ಪ್ರೇರಣೆ ಅದು ನಿಕ್ಕಲಂಚಿನ ಅರ್ಹ ಕುಟುಂಬಕ್ಕೆ ತಿಕ್ಕಾಡು ಬಂದ ನೆಲೆಟಿ ಎಂಕಲು ಈ ರೀತಿಯ ವ್ಯವಸ್ಥೆಯನ್ನು ಮಲ್ಪುನಿ ಎಂಕಲ್ನಾದಲ್ಲ ವೈಯಕ್ತಿಕವಾದ ಇಲ್ಲ ಕೊನೆ ಇರತ್ತು ಪ್ರತಿ ಒಂಜಿ ಮನುಷ್ಯಲ ರಶೀದಾಕ ನಂಚಿನ ಚಂದ್ರನ ನಂಚಿನ ಉಚ್ಚಿಲ್ ನಂಚಿನ ಚಿಂತೆ ಜನಕಲು ದುಂಬು ಬತ್ತದು ನನಾತು ಸೇವೆ ಮಲ್ಪದು ಜನಕಲಿಗೆ ಬಡ ಬಗ್ಗೆರೆಗೆ ಆಹಾರ ಸಾಮಗ್ರಿ ಕೊರ್ಪುನಂಚಿನ ವ್ಯವಸ್ಥೆ ಆವಡ್ ಬಂದ ನೆಲೆಟಿನಿ ಈ ಒಂದು ಕಾರ್ಯಕ್ರಮ ಇಲ್ಲಿಯ ಕಾರ್ಯಕ್ರಮ ಆಯೋಜನೆ ಮಲ್ತ ಎಂಕಲ್ ಅನ್ನದಾಸೋಹ ಸೇವೆಡು ಅಶಕ್ತರಿಗೆ ನಿರ್ಗತಿಕರಿಗೆ ಕೊರ್ಪುನಂಚ ಅನ್ನದಾಸೋಹ ಸೇವೆಡು ನಿರಂತರವಾದ ದಿನ ಅಕ್ಲನೊಟ್ಟಿಗೆ ಅಕ್ಲೆಗೆ ಕೊಂಚ ಒನಸು ಎತ್ತವನ ಕೆಲಸ ಲಾಕ್ಡೌನ್ ಸಂದರ್ಭ ಕರಿನ ವರ್ಷ ಎಲ್ಲ ಮಂತದ ಕರಿನ ವರ್ಷ 37 ಲಾಕ್ಡೌನ್ ರಶಿದ್ದಾರೆ 37 ಕರಿನ ವರ್ಷ 37 ಲಾಕ್ಡೌನ್ ದಿನೊಟ್ಟು 300 ಜನ ತಲಕ ಅಶಕ್ತರೆ ನಿರ್ಗತಿಕೆರೆಗೆ ವನಸ್ಪಟ್ಟು ನಂಜನ ಲೇಸು ಎಂಕಲು ಸಾಯಿ ಪರಿವಾರ ಸಂಸ್ಥದ ದಾರಿನಾಕ್ಲ ನೆರವುಡು ಮಲ್ತೋಂದಿ ಬೈದ ಅವೆಲ್ಲ 500 ಹೆಚ್ಚಿನ ಕಿಟ್ಟನು ಕೊರ್ಪು ನಂಜಿನ ವ್ಯವಸ್ಥೆ ಕರಿನ ವರ್ಷ ಮಲ್ದ ಈ ವರ್ಷ ಸಾಧಾರಣ ಕೋಡೆ ಕಾನಕ 660 ಕಿಟ್ಟು ಎಂಕಲು ಒಂಜಿ ಅರ್ಹ ಕುಟುಂಬ ಕೊರಿಯ ಇನಿ ತನಕ 700 ಕಿಟ್ಟದ ವ್ಯವಸ್ಥೆ ಎಂಕಲು ಇರ್ನಲ ಲೆಕ್ಕೋಡು ಕೊರ್ಪು ನಂಜಿನ ವ್ಯವಸ್ಥೆ ಆಂಡು ಅಂಚಿನ ಹತ್ರ ಕರಿನ ವರ್ಷಲ ಮದ್ದು ಅಂಚಿನ ಇಂಚಿಂತಿ ಜವನೇರು ಪರಿಪೂರ್ಣವಾದ ಪ್ರತಿಯೊಂದು ಜಿಲ್ಲಾಗೆ ಎತ್ತವನ ಅಂಚಿನ ಒಂಜಿ ಬಡಬಗ್ಗೆರೆ ಅಶಕ್ತರಿಗೆ ವನಸ್ ಕೊರ್ಪು ನಂಚಿನ ಎಡ್ಡೆ ಕೆಲಸ ಮಲ್ತೊಂದು ಬೈದೇರು ಅಂಚಿನ ಆಕಲ ಸಂದರ್ಭದ ಆ ಜವ ಎಂಗ್ಲ ತಂಡಲ್ಲ ಗುರುತಿಸ ನಂಚಿನ ಕೆಲಸ ನಿಕ್ಲ ತುಂಬ ಮಲ್ತೊಂದಿಲ್ಲ ಮಾತೆರೆಗ್ಲ ಬೈದ ನಂಚಿನ ನಿಕ್ಲ ಮಾತೆರೆಗ್ಲ ನಿಕಲು ಎಂಗ್ಲು ಏರ್ಲ ಬಡ ಕುಟುಂಬ ಅಂತ ಬಂದು ಮಾತೆಲ್ಲ ದೇವೇರ ದೃಷ್ಟಿ ಮಾತೆಲ್ಲ ಒಂಜೇಲಕ ಅರ್ಹ ಕುಟುಂಬ ನನಾತ್ ನಿಕುಲು ಕೊರ್ಪನಂಜಿನ ಕಿನ್ಯ ಒಂಜಿ ಸೇವೆ ಐಕ್ ನಿಕ್ಲ ಮಾತೆರಲ್ಲ ಒರ್ಮೆದ ಆಶೀರ್ವಾದ ಉಪ್ಪಾಡು ಪನ್ನೊಂದು ಮಾಧ್ಯಮದ ಮಿತ್ರರಾಯಣಂಚಿನ ಆಸಿಫು ವಿಜಯ ಕರ್ನಾಟಕದ ಸತೀಶ್ ಪುಂಡಿಕೈಲರ್ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ನಿಕ್ಲೆ ಮಾತೆರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಬಂದು ನಿಕ್ಲೆ ಮಾತೆರೆಗ್ಲ ದೇವರನ್ನ ಅನುಗ್ರಹ ಉಪ್ಪಾಡು ಪನ್ನೊಂದು ಮೊಟ್ಟುಗು ನಮಕ್ ಸೇವೆ ಮಲ್ಪುನೆಗ್ ಒಂಜಿ ಪ್ರೇರಣಾ ಶಕ್ತಿಯಾದ ಎಂಗಳೊಟ್ಟಿಗೂ ಜತೆ ಸೇರಿನಂಚಿನ ಟಿಕ್ಕಾ ಪಾಯಿಂಟ್ದ ಮಾಲಕೆರ ನಂಚಿನ ರಶೀದೇರುಲ್ಲೇರು ಅರೆಗೆ ನನಾತ್ ಬೇರ ಎಡ್ಡೆ ಬೇರ ಅವಡು ಬೇರೆ ಗ್ರಾಹಕರು ಹೆಚ್ಚಿನ ಸಂಖ್ಯೆ ಬರಡು ಕೊರೋನಾ ಲಾಕ್ಡೌನ್ ಮುಗಿನಿರ್ದಕ್ಕ ಮಾತ ಸಮಾಜಡ್ಲ ಎಡ್ಡೆ ರೀತಿದ ಬದುಕಾವಡು ಪನ್ಮನ ನೆಲೆಟ್ಟು ಅರೆಗೆ ಬೇರೆ ಅವಡು ಅಂಚಿತಿ ಕೊರ್ಪುನಂಜಿನ ಮನಸ್ಸು ನನಾತ್ ಕೊರೋಡು ಪನ್ಮನ ಆಶಯದ ಹೊರಟು ನಮ್ಮ ಆಡಂಬರದ ಖರ್ಚು ಮಲ್ಪನೆತ್ತು ಇಂಚಿತಿ ಸಮಯಡು ನಮ್ಮ ಪದ್ದೆ ಒಂಜಿ ಬಂಗಾರ್ಲು ಅತನ ಕಾಸು ಬೋರ್ಡು ಪನ್ಪಾಯ್ ಕೊರೋನಾತ್ ಬೋರ್ಡು ಪನ್ಪಾಗೆ ಆಂಡ ನುಪ್ಪು ಬಂಜಿದಿಂಜಿ ನನಗೆ ಯಾವ ಒಂದು ಪನ್ಪಾಗೆ ಅಂಚಿತೆ ಮುಖ್ಯ ಕಾರ್ಯನೇ ನಮಕ್ ನುಪ್ಪು ನುಪ್ಪು ಕಾಸುಲ್ಲ ಬಂಗಾರ ಏತಲ್ಲ ಬೋರ್ಡು ಅನ್ಪ ಇಂದು ದೇವೇರ್ ಮಚ್ಚಿನಂಚಿನ ಕೆಲಸ ಕುಡರ ಇಂಕಲ ಸಾಯಿ ಪರಿವಾರದ ಮನವಿಗೆ ಸ್ಪಂದನೆ ಕೊರನಂಚಿನ ಟಿಕ್ಕ ಪಾಯಿಂಟ್ದ ಮಾಲಕರ ರಶೀದೇರಿಗೆ ನಿಕ್ಲ ಮಾತೆನಲ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲೆ ಸಂದಾವಲ್ಲ ಅಂಜನೆ BJPದ ಗುರ್ಕಾರ ನೆಂಚಿನ ಎಂಕಲ ಮಾರ್ಗದರ್ಶಕರ ನೆಂಚಿನ ಚಂದ್ರಹಾಸ್ ಪಂಡಿತ ಮೇರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಚಂದ್ರಶೇಖರ್ ಉಚ್ಚಿಲಿಗ ಉಡಲ್ದಿಂಜಿ ಸೊಲ್ಮೇಲು ಚಂದ್ರಪಾಲಗಲ ಉಡಲ್ದಿಂಜಿ ಸೊಲ್ಮೇಲು ಜಯರಾಜ್ ಕೊಲ್ಯರಗಳ ಸೊಲ್ಮೇಲು ಸಾಯಿ ಪರಿವಾರದ ಮಾತ ಕೂಟದಕ್ಲೆಗ್ಲ ಸೊಲ್ಮೇಲೆ ಸಂದ ಒಂದು ಮಾಧ್ಯಮದ ಮಿತ್ರರಿಗಳ ಸೊಲ್ಮೇಲೆ ಸಂದ ಒಂದು ನನ್ನ ಎಂಕಲು ಸಾಯಿ ಪರಿವಾರದ ಪುರುಷೋತ್ತಮ್ ಕಲ್ಲಾಪು ಸತೀಶ್ ಭಟ್ನಗರ ದೀಕ್ಷಿತ್ ಪೂಜಾರಿ ಸತೀಶ್ ಚೆಂಬುಗುಡ್ಡೆ ಸಂಪತ್ ಧರ್ಮನಗರ ಹಿತೇಶ್ ಉಳ್ಳಾಲಬೈಲ್ ಕೌಶಿಕ್ ಸೇವಂತಿಗುಡ್ಡೆ ಶೈಲೇಶ್ ಸೇವಂತಿಗುಡ್ಡೆ ಶವಿತ್ ಉಚ್ಚಿಲ್ ಜೀವನ್ ಶೈಲೇಶ್ ಕಾರ್ಯಕ್ರಮದ ಮುತಾಲಿಗಿಳಿದ್ದಾರೆ.